ತುಳು ಬಾಂಧವೆರೆಗ್ ಎನ್ನ ಮೋಕೆದ ಎಡ್ಡೆಪ್ಪು. ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆಡ್ ತುಳು ಜಾಲ ಬರಿತ ಪುಣ್ಕೆದ ಮರ ಪಣ್ಪಿನ ವಿಚಾರವಾದ್ ಕೆಲವು ವಿಷಯಲೆನ್ ತೆರಿಯೊನುಗ. ಕಾರ ಕೊಡಕ್ಕೆನದ ಕಜಿಪುಗು ತುಳುವೆರೆನ್ ಬುಡುಂಡ ಬೇತೆ ಏರ್ಲ ಇಜ್ಜಿ ಅತೆ. ಉರ್ಪೆಲರಿತ ನುಪ್ಪು ಗಟ್ಟಿಡ್ ಉನೊಡಾಂಡ ಮೀನ್ದ ಕಜಿಪು ಕೊಡಕ್ಕೆನ ಉಪ್ಪೊಡು. ಅಂಚಾದೇ ತುಳುವೆರ ಜಾಲ ಬರಿಟ್ ಒಂಜಿ ಪುಳಿತ ಮರ ಉಂಡೇ ಉಂಡು. ಟೊಮೆಟೊ ತುಳುನಾಡುಗ್ ಬರೋಡ್ದುಂಬು ಹೆಚ್ಚಾದ್ ನಮ ಪುಳಿನೇ ಗಲಸೊಂದಿತ್ತ. ಅವು ಪುಣ್ಕೆದ ಪುಳಿ ಮಾತ್ರ ಅತ್ತ್, ಜಾರಿಗೆ, ದಾರೆ ಪುಳಿ, ಅಂಬಟೆ ಪುಳಿ, ಪುನರ್ ಪುಳಿ, ಬಿಂಬುಳಿ ಇಂಚಿತ್ತಿ ಏತೋ ಪುಳಿಕುಲು ತುಳುವೆರ ಅಡಿಲುಡ್ ಸೇರೊಂದಿತ್ತ್ಂಡ್. ಅವು ಪೂರ ಕಾಡ ಪುಳಿಕುಲು. ಆಂಡ ತುಳುವೆರ ಜಾಲ ಬರಿಟ್ ಒಂಜಿ ಸ್ಥಾನಮಾನ ದೆತೊಂದಿನ ಮರ ಪಂಡ ಅವು ಪುಣ್ಕೆದ ಪುಳಿ. ಗಟ್ಟಿಡ್ ಬಾರಿ ಗಟ್ಟಿದ ಮರ ಪಂಡ ಪುಣ್ಕೆದ ಮರ. ಎಂಚಿ ಗಾಳಿ ಬರ್ಸಲ ಬರಡ್ ಮಗುರ್ನ ಜಾತಿಯೇ ಅತ್ತ್. 100 200 ವರ್ಷ ಬದುಕುನ ಪುಣ್ಕೆದ ಮರಕುಲ್ಲಾ ಉಲ್ಲ. ಎಲ್ಲೆ ಉಪ್ಪನಗ ಪುಣ್ಕೆದ ಅಡರ್ಡ್ ಪೆಟ್ಟು ತಿಂತಿನ ನೆಂಪುಂಡ ನಿಗಲೆಗ್? ಎಂಚಿ ಚಡಿ ಕಟ್ಟುನ ಜೋಕುಲಾಂಡಲ ಪುಣ್ಕೆದ ಅಡರ್ಗ್ ಬಗ್ಗುವ. ಪುಣ್ಕೆದ ಅಡರ್ ಮೊಯ್ಪುನಗನೆ ಜೋಕುಲು ಬಾಯಿ ಮುಚ್ಚಿದ್ ಕುಲ್ಲುವ. ಪಡ್ಕೆ ಮೈತೊನೊಡು ಅಂಚ ಕಾಯುಂಡು ಬೆಟ್ಟ ಇತ್ತ. ಬರ್ಸ ಬರೋಡ್ದುಂಬು ಪುಲಿತ ಇರೆ ಪೂರಾ ತಾಲುದು ಕುಡ ಚಿಗುರುದು ಪೂ ಪೋಪುಂಡು. ಪೂ ಪೋಪಿನ ಸಮಯೊಡು ಪುಲಿತ ಮರತ ಅಡಿಕ್ ಪೋಂಟ ಮೆತ್ತನೆದ ಹಾಸಿಗೆಗ್ ಕಾರ್ ದೀಲೆಕ್ಕ ಆಪುಂಡು. ಚಿಗುರು ದಿಂಜಿದಿ ಪುಲಿತ ಮರ ಪಚ್ಚ ಚಪ್ಪರ ಪಾಡ್ದಿ ಲೆಕ್ಕ ತೋಜುಂಡು. ಆ ಪೊರ್ತುಡು ದೊಂಬುಡ್ದು ಬತ್ತುದು ಆ ಮರತ ಅಡಿ ಒಂತೆ ಪೊರ್ತು ಉಂತುಂಡಲ ಜೀವ ಉಲ್ಲಾಸ ಆಪುಂಡು. ನೀರು ಗೊಬ್ಬರ ದಾಲಾ ಪಾಡಂದೆ ಐತಾತೆಗೆ ಬುಲೆವುನ ಪುಲಿತ ಮರತ ಅಡಿಟ್ ರಾತ್ರೆ ಜೆಪ್ಪೆರೆ ಬಲ್ಲಿ ಇಂದ್ ಪಣ್ಪೆರ್. ಅವು ವೈಜ್ಞಾನಿಕವಾದುಲ ಸತ್ಯನೇ. ದಾಯೆ ಪಂಡ ಪುಲಿತ ಮರ ರಾತ್ರೆಗ್ ಇಂಗಾಲದ ಡೈಆಕ್ಸೈಡ್ನ್ ಮಲ್ಲ ಪ್ರಮಾಣೊಡು ಬಿಡುಗಡೆ ಮಲ್ಪುಂಡು. ಅಂಚಾದ್ ನರಮಾನಿಗ್ ದಮ್ಮು ಕಟಿಲೆಕ್ಕಾಪಿನಿ ಸಹಜನೇ. ಪುಲಿತ ಮರತ ಅಡಿಕ್ ಪೋದು ಪುಲಿ ಪೆಜಿದ್ ತಿಂತಿನ ದೋಸ್ತಿಲ್ನ ಒಟ್ಟುಡು ಪಟದ್ ತಿಂತಿನ ನೆಂಪುಲೆಗ್ ತುಳುವೆರೆಡ ದಾಲ ಕಮ್ಮಿ ಇಜ್ಜಿ. ಕಾಯಿ ಪುಳಿಕ್ ಉಪ್ಪು ಮುಂಚಿ ಗುದ್ದುದು ಗಂಜಿ ಉಣಸು ಮಲ್ತ್ಂಡ ಬೇತೆ ಕಜಿಪು ನಂಕ್ ಬೋಡುಂದಿಜ್ಜಿ. ತುಳುವೆರ್ನ ಇಲ್ಲದ ಅಟ್ಟೊಡು ಒಂಜಿ ರಡ್ಡ್ ವರ್ಷೊಗಾಪಿನ ತಾಂಡಲ ಪುಲಿತ ಕುರುಂಟುಲು ಉಪ್ಪುವ. ಪುಲಿ ಕುರ್ಕನಗ ಜೋಕುಲು ಪೂರ ಒಟ್ಟಾದ್ ಪೆಜ್ಜಿದ್ ಜಾಲ ಬರಿಟ್ ರಾಶಿ ಪಾಡುನವೇ ಒಂಜಿ ಗಮ್ಮತ್ತ್. ಜೋಕುಲು ಪೆಜ್ಜಿನವೆರ್ದ್ ಜಾಸ್ತಿ ಕಾರಡಿಕ್ ಬೂರ್ದೇ ಪುಳಿ ಹಾಳಾವೊಂದಿತ್ತುಂಡು. ಅಂಚ ರಾಶಿ ಮಲ್ತಿನ ಪುಲಿನ್ ನುಂಗಾದ್ ಓಡು ಬೇತೆ ಕೊಟ್ಟೆ ಬೇತೆ ಮಲ್ತ್ದ್ ಉಪ್ಪು ಪಾಡುದು ಕುರುಂಟು ಮಲ್ತ್ ದೀಂಡ ಇಲ್ಲದ ಖರ್ಚಿಗ್ಲಾ ಆಪುಂಡು, ಒಂತೆ ಪಿದಯಿ ಮಾರಿಂಡ ಕೈ ಖರ್ಚಿಗ್ಲಾ ಆಪುಂಡು. ಪುಳಿ ಜತ್ತುದಾಯಿ ಬೊಕ್ಕ ಓಡುನು ತಾದಿ ಮದ್ಯೊಡು ಪಾಡುನ ಕ್ರಮ ತುಳುವೆರೆಡ ಉಂಡು. ನಾಲ್ ಜನ ನಡಪು ಸಾದಿಡ್ ಪಾಂಡ ಬರ್ಪಿ ಸರ್ತಿ ಜಾಸ್ತಿ ಪುಳಿ ಆಪುಂಡು ಪನ್ಪಿನ ನಂಬೊಲಿಕೆ ತುಳುವೆರ್ನ. ನಮ ಎಲ್ಯ ಉಪ್ಪನಗ ಪುಲ್ಕಟಲಾ ಬುಡ್ತುಜ, ಅವೆನ್ ಕಾಯಾದ್ ಒಂಜಿ ತಿಂಡ ಕುಡೊಂಜಿ ತಿನ್ಪಾವುಂಡು. ಅಂಚ ಸೇರುಗಟ್ಲೆ ತಿನೊಂದು ತಿನಗಲಾ ಇತ್ತೆರ್. ಇತ್ತೆ ಡಾಕ್ಟರ್ನಗಲೇ ಪಣ್ಪೆರ್ ಪುಲ್ಕಟೆಡ್ ಎಲುಗಟ್ಟಿ ಆಪುಂಡು ಪಂಡುದು. ನಂಕ್ ಅವು ಮರ್ದ್ ಗಿರ್ದದ ವಿಷಯ ಗೊತ್ತುಜ್ಜಿ, ನಮ ತಿನೊಂದು ತಿನಿ ತೊಡುಕು. ಪುಳಿತ ಬಗ್ಗೆ ಪಾತೆರ್ನಗನೆ ಬಾಯಿಡ್ ನೀರು ಬರ್ಪಿನವು ಪೂರಗಲೆಗ್ಲ ಇತ್ತಿನವೆ. ಏತೇ ಮಲ್ಲ ಸಂಗೀತ ವಿದ್ವಾನ್ ಆವಡ್, ವಾದ್ಯ ಉರುಪಿನ ಸಂಗೀತಗಾರೆ ಆವಡ್, ಅಗಲೆನ ಎದುರು ಪುಳಿ ತಿಂಡ ಯಾವು ಸಲೀಸುಡ್ ಅಗಲೆನ್ ಸೋಪಾವೊಲಿ. ಪುಲಿಕು ಉಪ್ಪುನ ಮಾಂತ್ರಿಕ ಶಕ್ತಿ ಅವು. ಅಂಚ ಪುಣ್ಕೆದ ಪುಳಿನ್ ಕಜಿಪುಗು ಮಾತ್ರ ಗಲಸುನ ಅತ್ತ್. ಪುಳಿ ಪಿತ್ತಲಕ್ಕನಗ ಸರ್ಬತ್ ಮಲ್ತ್ ಪರೊಲಿ. ಪುಳಿತವೇ ಉಪ್ಪಡುಲಾ ಮಲ್ಪುವೆರ್. ಪಿತ್ತಾಳೆದ ಚೊಂಬು ಪಾತ್ರೆಲೆನ್ ಪುಳಿಟ್ ತಿಕ್ಕದ್ ದೆಕುಂಡ ಬಂಗಾರದ ಲೆಕ್ಕ ಮೆನ್ಕುಂಡು. ಚೀರೊಳಿದಂಚಿನ ವಿಷ ಜಂತುಲು ಅಗ್ಗಿನೇಕ್ ಪುಲಿತ ಲೇಪ ಪಾಡುಂಡ ಬೇನೆ ತಗ್ಗುಂಡು. ಪುಳಿತ ರಸ ಬಾಯಿನ್ ಶುದ್ಧ ಮಲ್ಪುಂಡು. ತಿನ್ಪಿ ತೆನಸುನು ರುಚಿ ಬತ್ತಾವು ಲೆಕ್ಕ ಮಲ್ಪುಂಡು. ಜ್ವರ ಬತ್ತುದು ಬಾಯಿ ರುಚಿ ಪೋನಗ ಪುಲಿ ನುರ್ತು ಉಂಡ ಎಡ್ಡೆ ಸೇರುಂಡು. ಬಡವು ಜೀರ್ಣ ಶಕ್ತಿನ್ ಎಚ್ಚ ಮಲ್ಪುಂಡು. ಅರೆಗಾಲೊಡು ನಿರೆಲು ಗಾಳಿ ಕೊರ್ದು ಮರಿಯಾಲೊಡು ಗಾಲಿ ಬರ್ಸೊಗು ತಡೆ ಆದ್ ಉಂತುದು ವರ್ಷ ಇಡೀಕ್ ಪುಳಿ ಕೊರ್ದು ಬದುಕುಗು ಒಂತೆ ಆಧಾರ ಆಯಿನ ಪುಳಿತ ಮರೊನು ಇನಿ ಕನಿಕರ ದಾಂತೆ ಕಡ್ತ್ ಪಾಡೊಂದುಲ್ಲ. ಪುಳಿತ ಬೇರು ಇಲ್ಲು ಹಾಲು ಮಲ್ತುಂಡು, ಜಾಲು ಹಾಲು ಮಲ್ತುಂಡು, ಜಾಲ ನಿಲೀಕೆ ಕಜವು ದಿಂಜುಡು, ಮರ ಕಡ್ಪೆರೆ ಕಾರಣ ಏತು ಬೋಡು. ಕಾಸು ಕೊರುಂಡ ಪುಲಿ ಒಲ್ಪಲ ತಿಕ್ಕುಂಡು ಪಂಡ್ರೆಗ್ ಸುಲಭ. ಗಟ್ಟದ ಪುಳಿ ಪತೋಂದು ಬತ್ತುದು ಕಜಿಪು ಪಾಡ್ನಗನೆ ಗೊತ್ತಾಪಿನಿ ಇಲ್ಲ ಜಾಲದ ಪುಲಿತ ಬೆಲೆ. ಬಂದುಲೆ ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆ ನಿಗಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಅಂಚೆನೆ ನಿಗಲ್ನ ಅಭಿಪ್ರಾಯೊಲೆನ್ ಎಂಕಲ್ಡ ಪಟ್ಟೊರ್ಲೆ. ಸೊಲ್ಮೆಲು ಬಂದುಲೆ.